ಚೂರು ಬೊಲ್ಪಾಂಡ್ ಕತ್ತಲೆ ಕತ್ತಲೆ ಇತ್ತಿನ ಉಂಡು ಬೊಲ್ಪ ಒಂದು ಬತ್ತುಂಡು ನೆನಪಿದೈ ಬರೋಲಿ.
ಇಂಚ ಎನ್ನ ಶುಕ್ರವಾರದ ಪೂಜೆ ಪುರಾಣಗ ಈತು ಪೊಡ್ತಾಪುಂಡು ನಾನು ಚಾಕದ ದಂಡ ಮಲ್ಪೊಡು ಇನಿ ಚಪಾತಿಲ ಐಕೊಂಜಿ ಬಟಾಟದ ಗಸಿಲ ಮಲ್ಪುಗ ಬಂದುಲ್ಲೆ ಚಪಾತಿ ಲೇಯರ್ ಚಪಾತಿ ಮಲ್ಪೆ ಪರೋಟದ ಲಕ್ಕನೆ ಹಾಪುಂಡು ಅಂಡ ಪರೋಟ ಅಂಡಲ ಮೈದದ ಚಪಾತಿ ಗೋಧಿ ಪೊಡಿತ ಚಪಾತಿ ಪರೋಟದ ಲಕ್ಕನೆ ಲೇಯರ್ ಚಪಾತಿ ಮಲ್ಪುಗ ನಿಕ್ಲೆಗ್ಲ ಯೂಸ್ ಆವ್ ಈ ಚಪಾತಿ ಬಂದೇನೋನ್ವೆ ಓಕೆ ಬಲ್ಲೆ ತೂಕ ಎಂಚ ಮನ್ಪುನು ಬಂದು ಯಾನೆಂಚ ಮನ್ಪುನು ಬಂದು ತೂಲೆ ಬೊಕ್ಕ ನಿಕುಲೆಂಚ ಮಲ್ಪುವರು ಬಂದೆಂಕ್ ಕಮೆಂಟೆಡ್ ಬಂದ್ಲೆ ಓಕೆ ಸ್ಟಾರ್ಟ್ ಮನ್ಪುಗ ಗಂಟೆ 7:45 ಚಪಾತಿ ಮನ್ಪುನ ತುಂಬ ಸುರು ಒಂಜಿ ಬಟಾಟೆನ್ ಬೇಯ್ಪಾದೀಗ ಬಟಾಟೆ ಬೇಯ್ಪಾದಿಂದ ಬೊಕ್ಕೈಕ್ ಮಸಾಲ ಪಾಟ ಸರಿ ಆಪ್ಲೈಕ್ ಸುರು ಬಟಾಟೆ ಬೇಯೋಡೈಕ್ ಬಟಾಟೆನ್ ಬೇಯ್ಪಾದಿ ಓಡು ನಾನು ಕುಕ್ಕರ್ಡ್ ಬೇಯ್ಪಾವೆ ಬೇಯರ್ ದಿನಾಗ ಚೂರು ಉಪ್ಪು ಪಾಡೋಡು ಏನುಲು 1 ಕಪ್ಪು ಗೋಧಿ ಪೊಡಿದ ತಂದು ಐಕ್ ಚೂರು ಉಪ್ಪು ಮಿಕ್ಸ್ ಮಾಡ್ತದೆ ಚೂರು ಉಗುರು ಬೆಚ್ಚ ನೀರು ಮಸ್ತ್ ಬೆಚ್ಚತ್ತು ಚೂರು ಉಗುರು ಬೆಚ್ಚ ನೀರನ್ನು ಪಾರ್ದು ಚಪಾತಿ ಅಂಟು ಮಲ್ಪೊಡು ತಂದೇಕು ಚೂರು ತುಪ್ಪ ಪಾಡೋದು ಇಂಚೆ ಒಂಜಿ 10 ನಿಮಿಷ ದೀಕ ಆತನಗ ಬಟಾಟೆ ಕಜಿಪ್ ಮನ್ಪೊಲಿ ಮೂಲು 2 ನೀರುಳ್ಳಿ ಒಂಜಿ ಟೊಮೆಟೊ ಒಂಜಿ ಕಾಯಿ ಮುಂಜಿ ಒಂದು ತುಂಡು ಶುಂಠಿಲ ಒಂಜಿ 4 ಬೆಳ್ಳುಳ್ಳಿಲ ಬೋಡು ನಾನು ಪೂರ 3 ದಿವೊಂದು ಕಟ್ ಮಾಡ್ತು ದಿವೊಂದು ಇತ್ತ ನಾನು ಪೂರ 3 ದಿವೊಂಡೆ ನಾನು ಇತ್ತ ಒಗ್ಗರಣೆ ರೆಡಿ ಮನ್ಪುಗ ಅವಳು ಬಟಾಟೆ ಬೇಯ್ದಡು ಕುಕ್ಕರ್ಡ್ ಮೂಲಿತ್ತೆ ಒಗ್ಗರಣೆ ರೆಡಿ ಮಾಡ್ತೀನಿ ಒಂತೆ ಎಣ್ಣೆ ಒಂಜಿ 4 ಸ್ಪೂನ್ ದಾತ ಎಣ್ಣೆ ಐಕ್ ಈ ಕಟ್ ಮಾಡಿ ಇತ್ತಿನ ಬೆಳ್ಳುಳ್ಳಿಲ ಶುಂಠಿಲ ಅಂಚನೆ ಚೂರು ಬೇಸೊಪ್ಪು ಇತ್ತೆ ಒಂಜಿ ಕಾಯಿ ಮುಚ್ಚಿ ಅಂಚನೆ 2 ನೀರುಳ್ಳಿ ಕಟ್ ಮಾಡಿದೀವಿ ಅಂತ ಅವೇನು ಪಾಡೋಣೋಡು ನೀರುಳ್ಳಿ ಬೇಗ ಕಾಯಿರ ಒಂಚೂರು ಉಪ್ಪು ಚೂರೇ ಪಾಡೋಡು ಬಟಾಟೆಗ ಒಂಚೂರು ಉಪ್ಪು ಪಾಡ್ದ ಬೇಯ್ದಾಗ ಅಂಚ ನೀರುಳ್ಳಿಗೆ ಎತ್ಬೋದು ಆ ಉಪ್ಪು ಪಾಡೋಣ ನೀರುಳ್ಳಿ ಎಡ್ಡೆ ಕಾಯೋಡು ಇತ್ತೆ ಟೊಮೆಟೊ ಒಂಜಿ ಹದಾತ ಟೊಮೆಟೊ ನೆಡ್ಡೆ ಬೇಯ್ದದು ಇತ್ತೆ ಇಂದಕ್ಕೆ ಒಂಚೂರು ಮಂಜಾಲದ ಪುಡಿ ಒಂಜಿ ಸ್ಪೂನು ಮುಂಚಿದ ಪುಡಿ ಅಂಚನೆ ಅರ್ಧ ಸ್ಪೂನು ಗರಂ ಮಸಾಲೆ ಬೊಕ್ಕ ಚಿಕನ್ ಮಸಾಲ ಇತ್ತಂದ ಒಂಜಿ ಅರ್ಧ ಸ್ಪೂನ್ ಚಿಕನ್ ಮಸಾಲ ಪಾಡಬಹುದು
ಇಂದೆಟ್ ಬಾರಿ ಬಾರಿ ಸೋಕು ಹಾಕೊಂಡು ಚಪಾತಿಗಂತೂ ಪಂಕುನನೆ ಬೊಚ್ಚಿ ಆಚೆ ಸೋಕು ಹಾಕೊಂಡು ಪೂರಿಗ್ಲ ಹಾಕೊಂಡು ಒಕ್ಕ ಕಾಂಡದ ಒರಿಲ ಮಧ್ಯಾಹ್ನ ಒನಸುಗ್ಲ ಹಾಕೊಂಡು ಇತ್ತೆ ಚೂರು ನೀರು ಪಾರ್ದು ಅಂತ ಅಂಚೆನೆ ಬೇಯರೆ ಬಿಡೋಡು ಇತ್ತೆ ಮೂಲು ಮಸಾಲೆ ಪುಡಿ ಬೇಯಿಬೇಡಿ ನಾನು ಬೇಯಿಸಿಟ್ಟಿರೋ ಬಟಾಟೆನು ಕಾಳಿಂದ ಬಟಾಟೆನ ಪೂರ ಮುದ್ದೆ ಆವಡಂಡ ಬಟಾಟೆನ ಪೂರ ಇಂಚ ಮ್ಯಾಶ್ ಮಾಡ್ಕೊಂಡು ಚಪಾತಿಗೆ ಗುರಿಂಚ ಮಲ್ಲ ಮಲ್ಲ ತಿಂದು ತಿಕ್ಕೊಂಡು ಎಡ್ಡೆ ಆಗುಜಿ ಒಡನೆ ಎಲ್ಲ ಮೂರೊಲಿ ನಾನು ಊರಿಂದ ಮಧ್ಯಾಹ್ನ ಒನಸಗ್ಲ ಹಾಕೊಂಡು ಬಂದು ಮಲ್ಲ ಮಲ್ಲ ಮೂರುಂಡೆ ಇಂಚ ಮ್ಯಾಶ್ ಮಾಡ್ಕೊಂಡು ನನ್ನ ಚೂರು ಜಾನಾಗ ಕೊತ್ತಂಬರಿ ಸೊಪ್ಪು ಬಾಡೋಂಡ ಎಂಡ ಕೊತ್ತಂಬರಿ ಸೊಪ್ಪು ಇಜ್ಜಿ ಕಣೇರ ನೆನಪೇ ಹಾಕುದು ಕೊತ್ತಂಬರಿ ಸೊಪ್ಪು ಇಜ್ಜಿ ನೆನಪು ಮಾಡ್ಕೊಂಡು ಕೂತೀನಿ ಮರಕ್ಕೆ ಹೋಗ್ತೀನಿ ಅನ್ನೋದು ಇಟ್ಲ ಹಾಕಂತೀನಿ ಇದು 4 ಉಂಡೆ ಹಾಕೋದು ಚಿಕನ್ ಲಾಟೋದು ಲಾಟರ ಒಂತ ಕೈ ತಳ್ಳು ತುಪ್ಪ ದಿವೊಂಡ್ಲೆ ತುಪ್ಪ ಪಾಡ್ದು ಲಾಟರೆ ಸುರುಕಿ ತೆಂಚಲಂದೇನು ಒತ್ರಾಸಿ ಲಾಟೊನಲ್ಲಿ ಒಟ್ಟಾರೆ ಮಲ್ಲ ಅಂಡು ಇತ್ತೆಂದಕ್ಕೆ ಒಂಚೂರು ನೆಯ್ಯಿನ ಪೂಜೆನು ಬೆಳಿಕ್ಕ ಮೊಕನೆತ್ತ ಮೇಲೆಗೆ ಚೂರು ಗೋಧಿದ ಪೊಡಿ ನಿಂಚ ಸ್ಪ್ರಿಂಕಲ್ ಮಾಡ್ಕೊಡು ಅಂಚೆನೆ ಮಡಿತೊಂದು ಬನ್ನಾಗ ಚೂರು ಚೂರೆ ಮೇಲೆಲ್ಲ ಪಾರ್ದು ಎಡ್ಬಕ್ಕಂದೆ ನಿಂಚ ರೌಂಡ್ ಮಲ್ಪೊಡು ಇಂಚ ಕಿಂಚನೆ ಪೂರ ಮಲ್ತೊನ್ವೆ
ಚಪಾತಿ ಲಾಟ್ನಾಗ ಕ್ಯಾಮರಾ ಆನ್ ಮಲ್ಪರೆ ಮರತ್ತು ಪೋಣೆ ಅನಿತ್ತೆ ಚಪಾತಿ ಲಾಟ್ ದಿಯೆ ನಾನಂದಿನ ಕೈಪುನ್ ಲಾಟು ದಾಲಜಿ ನಮ್ಮ ಎಂಚ ಚಪಾತಿ ಕೈಪು ಲಾಟುವನ ಅಂಚೆನ ಲಾಟುನು ಐಟ್ ದಾಲಂದೆಟ್ಟು ಡಿಫ್ರೆನ್ಸ್ ಇಜ್ಜಿ ನಾನು ಚಪಾತಿ ಲಾಟುಂಡೆ ನಾನು ಕೈತೊನ್ಗ ಮತ್ತೆ ತವ ಎಡ್ಡೆ ಬೆಚ್ಚಾತನು ಇಂಚ ಪುಗೆ ಬರೋಡು ಒಂದೇ ಮೇ ಒಂತೆ ಕಾಯಿನಾಗ ಅವೇನು ಮಕ್ಳು ಬಾರ್ದಿಂಚ ಎಣ್ಣೆ ಬಾಡೋದು ಇಷ್ಟೇ ಉಬ್ಬುಡ್ತದೆ ಚಪಾತಿ ಅಂಚನೆ ಈ ಮೇಕಂತೆ ಎಣ್ಣೆ ಎಂಚ ಬುಕ್ಕ ಬರ್ಕೊಡ್ತದೆ ಒತ್ತೇರಲಿ ತುಯ್ಯರನೆ ಪರೋಟಲ ಕಾತಿಚ್ಚ ಇಂಚನಿತ್ತೆ ಕುಡಂಚನ ಕಲಿತಂದ ಇಂಚ ಕಾಯಿ ಪುನಗ ಇಂಚ ಒತ್ತುದು ಕಾಯಿ ಪೊಡು ಇಂಚ ಚೂರೊಂಚೂರು ಪ್ರೆಸ್ ಮಲ್ಪೊಡು ಒರ ಮಲ್ತು ತುಲೆ ಚಪಾತಿ ಪರೋಟ ರಾಕ ಆಯ್ದಿಂದ ಬೊಕ್ಕ ಬಂದ್ಲೆ ಐಕ್ ಆ ಬಟಾಟೆದ ಕಜಿಪ್ಪದ ಸೂಪರ್ ಕಾಂಬಿನೇಷನ್ ಇಕ್ಲೆಗ್ ಚಪಾತಿ ತೋಜಾದು ಜೆಂಚ ಆತುಂಡು ಬಂದು ಬಾರಿ ಬೆಚ್ಚುಂಡು ಲೇಯರ್ ಲೇಯರ್ ಬೈದುಂಡು ಚಪಾತಿ ಪರೋಟ ಲಕ ತೋಜುಂಡತ್ತೆ ಅತ್ತೇ ರುಚಿ ಅತ್ತೇ ಸಾಫ್ಟ್ ಬಾರಿ ಟೇಸ್ಟಿ ಆಪುಂಡು ಐಕ್ ಇಂಚ ದೆತ್ತದು ಇಂಚ ಮಲ್ತದು ತಿನ್ನೋಡು ಹೊರ ಟ್ರೈ ಮನ್ಪುಲೆ ಚಪಾತಿ ಇಂಚ ಪರೋಟ ಲಾಗಜ ಲೇಯರ್ ಲೇಯರ್ ಇಜ್ಜ ಬಾರ್ಸೋಕೋತ್ನಿಯವ ಪರೋಟಣಿ ತೂನ ಗೊತ್ತಾಗ್ತಾ ಅದು ಪರೋಟ ಲಕ